ತುಳುನಾಡ ಬಂಧುಲೆಗ್ ಎನ್ನ ನಮಸ್ಕಾರ. ಯಾನು ಪುರುಷೋತ್ತಮ ಬಲ್ಯಾಯೆ. ಒಂದು ಎನ್ನ ತುಳು ಬದುಕು ಯೂಟ್ಯೂಬ್ ಚಾನೆಲ್. ಇನಿ ಯಾನು ಪಾತೆರ್ರೆ ಪೋಪಿನ ವಿಷಯ ಏಳುವೆರೆ ಸಿರಿಕುಲೆ ಮಾಯೋದ ಜಗತ್ತು. ಏಳುವೆರೆ ಸಿರಿಕುಲೆ ಮಾಯೋದ ಜಗತ್ತು. ಬಾಮಕುಮಾರ ಸಂದಿಡು ಏಳುವೆರೆ ಸಿರಿಕುಲು. ಸಿರಿನ ಪುಟ್ಟು ಬಳಕೆದ ಕತೆಕ್ ಒಂಜಿ ಹಿನ್ನೆಲೆ ಉಂಡು. ಬೆರ್ಮೆರು ಒರಿಕುಮಾರನ ಬೊಕ್ಕ ಏಳುವೆರು ಸಿರಿಕುಲೆನ್ ಸರ್ಪನಕ್ಲೇನು ನಾಗನಕ್ಲೇನು ಅಂಚನೆ ಈ ತುಳುನಾಡನು ಉಂಡು ಮಲ್ತೀರು ಪನ್ಪಿನ ವಿವರಣೆ ಬೆರ್ಮೆರು ಸಂದಿಡು ಬರ್ಪುಂಡು. ಅಂಚಾದಿಪ್ಪುನಗ ಬೆರ್ಮೆರು ಸೃಷ್ಟಿ ಮಲ್ತಿನ ಏಳುವೆರು ಸಿರಿಕುಲು ಬೊಕ್ಕ ಒರಿಕುಮಾರನ ಮಿತ್ತು ಆರೆಗೆ ಬೋಡ್ನಾತ್ ಅಧಿಕಾರ ಉಂಡು. ಮುಲ್ಪ ಏಳುವೆರೆ ಸಿರಿಕುಲು ಸಿರಿನ ಕಥಾನ ಕೊಡು ಭೂಮಿಗೆ ಬತ್ತದು ಸಿರಿನೊಟ್ಟುಗೆ ದೈವತ್ತುಗು ಏರ್ದೇರು. ಈ ಪೋಲಮ್ಮ ಮೈಯಗೆ ಸಿರಿಯೆಂದು ಬೆರ್ಮೆರು ಪನ್ಪಿನೈತ ಪಿರವುಡು ಈ ಭೂಮಿಡು ಏಳುವೆರೆ ಸಿರಿಕುಲೆ ಅವತಾರದ ಆಶಯಲ ಉಂಡು. ನೆತ್ತ ಪಿರವುದ ಪೂರಕ ಕತೆ ಬಾಮಕುಮಾರನ ಕತೆಟ ಒಟ್ಟುಗುಂಡು. ಬಾಮಕುಮಾರ ಸಂದಿಡು ಏಳುವೆರೆ ಸಿರಿಕುಲ ಉಲ್ಲೇಖ ಬರ್ಪುಂಡು. ಆ ಸಿರಿಕುಲು ಜಾನಗ, ಜನಪಗ, ದಾರಗ, ಗಣಪಗ, ಉಮ್ಮಗ, ಮಯ್ಯಗ, ಮೈಸಗ ಪನ್ಪಿನ ಪುದಾರುಡು ಸಿರಿಕುಲ ಲೋಕೊಡಿತ್ತೇರು. ಮುಕ್ಲೇನು ಅಮ್ಮೇರು ಪುಟ್ಟಾದಿಜೇರು ಅಪ್ಪೆ ಪೆದ್ದುದಿಜಿ. ಅಕುಲು ನೆತ್ತೆರಡು ಪುಟ್ಟುದಿಜೇರು ಅಂಜನೆ ನೀರುಡು ಬುಳೆತಿದಿಜೇರು. ಅಂಚಾದು ಮುಕುಲು ಬಾರಿ ಮಲ್ಲ ದೈವ ಶಕ್ತಿಲು ಪಂಡು ಪನೋಲಿ. ಬಾಮಕುಮಾರ ಸಂದಿಡು ಬಾಮಕುಮಾರೆ ಈಶ್ವರ ದೇವರು ಬೊಕ್ಕ ಸಿರಿ ಮೈಸಗ ನಮಗೆ. ಗಣಪತಿನ ಕಥೆತ ಲೆಕ್ಕನೆ ತೋಜಿನ ಬಾಮಕುಮಾರ ಸಂದಿಡು ಬಾಮಕುಮಾರೆ ಪಾರ್ವತಿನ ಮಗೆ ಅತ್ತು ಮೈಸಗ ನಮಗೆ. ನನ ಮೈಯಗ ಸಿರಿ ಸತ್ಯನಾಪುರೋಕು. ಮುಲ್ಪ ಸಿರಿನ ಜನನದ ಕಥಾನಕೊನು ಗೆತೊನ್ನಗ ಶ್ರೀಮತಿ ಲೀಲಾ ಶೆಟ್ಟಿ ಆರ್ನ ಪಾದ್ದೋನೊಡು ಇಂದು ಸಿರಿ ಕಾವ್ಯ ಲೋಕದ ವಿವರಣೆ ನೆಟ್ ಬರ್ಕೊಂಡು ಬೆರ್ಮೆರು ಮೈಯಗ ಸಿರಿನು ಬಂಗಾರದ ಪರೆಲಾದ ಗಂಧದ ಗುಳಿಗೆಡೆ ದೀದು ಸತ್ಯನಾಪುರದ ಜನ್ಮಭೂಮಿಗೆ ಪೋಲಮ್ಮ ಪಂಡ್ ಪಂಡೇರಿಗೆ ಈ ಬಗೆಟ್ ಸಿರಿ ಪಾದ್ದೋನಡ ಉಲ್ಲೇಖ ಇಂಚ ಉಂಡು. ಸತ್ಯನಾಪುರಗು ಸಿರಿನು ಬಂಗಾರದ ಪರೆಲಾದು ಗಂಧದ ಗುಳಿಗಿಡು ಪಿಂಗಾರದ ಪುರ್ಪೊಡು ಬಂಗಾರದ ಅರಿವಾನೊಡು ಜಯವಲ್ಲ ಬೆರ್ಮೆರ ದಿಯರು. ಈ ಪೋಲಮ್ಮ ಮೈಯಗ ಸಿರಿಯೇ ಸತ್ಯನಾಪುರದ ಜನ್ಮಭೂಮಿಗೆ ಪೋಲಮ್ಮ ಅಂದು ಪಂಡೇರು. ಅಜ್ಜರನ ಪಚ್ಚರದ ಕೋಡಿಗೆ ಪಾಡಿಯರು. ಮೂಲು ಬಂಗಾರದ ಪರೆಲಾದ ಗಂಧದ ಗುಳಿಗಡು ಪಿಂಗಾರದ ಪುರ್ಪೊಡು ಬಂಗಾರದ ಅರಿವಾನೊಡು ಜಯವಲ್ಲ ಬೆರ್ಮೆರ ದಿಯರು. ಈ ಪೋಲಮ್ಮ ಸಿರಿಯೇ ಪಂದ್ ಈ ಭೂಮಿಗೆ ಬೆರ್ಮೆರ ಕಟ್ಪುಡ್ದಿನ ಮೇಯಗ ಸಿರಿಯೇರು. ಮೇಯಗ ನೊಟ್ಟುಗಿತ್ತಿನ ಮಿತ್ತ ಸಿರಿಲೋಕದ ಏಳುವೆರೆ ಸಿರಿಕುಲಿ ಏರು ಪನ್ಪಿನವು ಇನಿತ ಚರ್ಚದ ವಿಷಯ. ದೇವೇರು ಬೆರ್ಮೆರು ಮಿತ್ತು ಮಿರಿಲೋಕೊಡು ಇಪ್ಪುನ ಏಳುವೆರೆ ಸಿರಿಕುಲೇಟು ಒರ್ತಿನ ಈ ಭೂಮಿಗೆ ಕಟ್ಪುಡ್ದಿನ ವಿವರಣೆ ಇಂಚಗೊಂಡು. ದೇವರು ಬೆರ್ಮೆರು ಪರಿಶೋಧನೆ ಮಲ್ತೆರಡೋ. ದೇವರು ಬೆರ್ಮೆರು ಪರಿಶೋಧನೆ ಮಲ್ತೆರಡೋ ಎಂಕ್ಲೆ ದೇವರು ಬೆರ್ಮೆರು ದೇವಲೋಕೊರ್ದು ಏಳ್ವೆರಡ ಒರ್ತಿ ಸತ್ಯದ ಸಿರಿನು. ಏಳ್ವೆರಡ ಒರ್ತಿ ಸತ್ಯದ ಸಿರಿನು ಪನ್ಪೆರಡೋ ನಾರಾಯಣ ಸಿರಿಯೇ ನರಲೋಕೊಡು ಬಲು ಬಡತನ ಬತ್ತದು ಪೋತುಂಡು. ಬೆರ್ಮು ಮಾಲವಾಗ ದಿಕ್ಕು ಮುತ್ತುದುಂಡು ದಿಸಲರಿದುಂಡು. ಈ ಕಾಲ ಬುಡ್ದು ನನೊಂಜಿ ಕಾಲಗೋ ಪೋಪಿನ ಕಾಲ ಬತ್ತುಂಡು. ಈ ಕಾಲ ಬುಡ್ದು ನನೊಂಜಿ ಕಾಲಗೋ ಪೋಪಿನ ಕಾಲ ಬತ್ತುಂಡು. ದೇವಲೋಕ ಬುಡ್ದು ಸಿರಿಯೇ ನರಲೋಕಗು ಪೋಲಾಂದು ದೇವಲೋಕೊಡ್ದು ಏಳ್ವೆರಡ ಒರ್ತಿ ಸಿರಿನು ನರಲೋಕ ಪರಿಶೋಧನೆ ಅವಡುಂದು ಪಂಟ್ಪೇರು ದೇವರು ಬೆರ್ಮೇರು. ಅದಾಗ ಮೈಯಗ ಸಿರಿ ಏರಿಯ ದೇವೆರೆ ಬೆರ್ಮೆರೆ ಉರಿ ಬೆರ್ಮ ಕೇಂಡ್ಲ. ಏರಿಯ ದೇವೆರೆ ಬೆರ್ಮೆರೆ ಉರಿ ಬರ್ಮ ಕೇಂಡ್ಲ. ಊರ್ಯಾಯ ಮಡೆ ತಿಂದಿ ಬೊಕ್ಕ ಅನ್ಯ ಮಾನ್ಯ ಕೈ ಸೇರಿ ಬೊಕ್ಕ. ಊರ್ಯಾಯ ಮಡೆ ತಿಂದಿ ಬೊಕ್ಕ ಅನ್ಯ ಮಾನ್ಯ ಕೈ ಸೇರಿ ಬೊಕ್ಕ. ಬೊಕ್ಕೋರೆಗೆ ದಾರೆ ದಂಗಾಯಿ ಬೊಕ್ಕ ಇರುವರ ಬರಾಯೆ. ಬೊಕ್ಕೋರೆಗೆ ದಾರೆ ದಂಗಾಯಿ ಬೊಕ್ಕ ಇರುವರ ಬರಾಯೆ. ನರಲೋಕಗೂ ಪೋಯಂಡ ನರಲೋಕ ಅಳಿಯಂತ್ರ ಆನೇಟ ಎನ್ನ ಶಕ್ತಿದ ಪರಬಲೋ ದಿಂಜಿದ ಬರಡೊಂದು ವರ ಕೊರ್ಪಾಲಿಸಿರಿ. ನರಲೋಕ ಪೋಯಂಡ ನರಲೋಕ ಅಳಿಯಂತ್ರ ಆನೇಟ ಎನ್ನ ಶಕ್ತಿದ ಪರಬಲೋ ದಿಂಜಿದು ಬರಡೊಂದು ವರ ಕೊರ್ಪಾಲಿಸಿರಿ. ಈ ವಿವರಣೆ ಶ್ರೀ
ಚಾಮರಾಯ ಶೆಟ್ಟಿ ಮೇರ್ನ ಪಾರ್ದನ ಪ್ರಕಾರ ಸಿರಿ ಕಾವ್ಯ ಲೋಕದ ಪುಸ್ತಕಡುಂಡು. ಅಂಚ ಬೇರೆ ಬೇರೆ ನರಲೋಕನು ಪರಿಶೋಧನೆ ಮಲ್ತದು. ಒತ್ತಿ ಸಿರಿನು ನರಲೋಕಡು ಎಂಚ ಇಪ್ಪೊಡು ಪಂಡು ಕೊರಿ ಪಾತೆರೋ ಕಟ್ಟು ಕೊರಿ ಪೊದಿಕೆ ಬರ್ಪಿನ ಮುಟ್ಟ ನರಲೋಕೊಡಿತ್ತದು. ಬೊಕ್ಕ ಪಿರಬಲ ಪನ್ಪೇರು ಆಂಡ ಸಿರಿ ತಾನು ನರಲೋಕಗೂ ಪೋಯಿ ಬೊಕ್ಕ ಬೇತಗಲೆ ನುಪ್ಪು ಉಂಡಿ ಬೊಕ್ಕ ಬೊಕ್ಕೊರೆನ ದಾರಿಡ ಮದ್ಮಾಯಿ ಬೊಕ್ಕ ನರಲೋಕ ಅಳಿಯಂತ್ರ ಆಪಿನ ಮುಟ್ಟ ಪಿರಬರಿಯರ ಆಪುಜಿಂದು ಪಂಡೋಲು ಅಡೆ ಮುಟ್ಟ ಎನ್ನ ಶಕ್ತಿದ ವರಬಲೋ ದಿಂಜಿದು ಬರಡು ಪನ್ಪೋಲು. ನರಲೋಕ ಅಳಿವುನ ಮುಟ್ಟ ಪಂಡ ಸಿರಿಕುಲು ಈ ಭೂಮಿಯ ದೈವತ್ವವು ಏರ್ದು ಎಂಕುಲು ಈ ಭೂಮಿನ ಅಳಿವುನ ಮುಟ್ಟ ಆರಾಧನೆಗೆ ತೋನುನ ಪನ್ಪಿನ ಆಶಯ ಇಪ್ಪು ಅವತ್ತಾಂದೆ ನರಲೋಕ ಅಳಿಯಂತ್ರ ಅನೇಟ ಪನ್ಪಿನೈನು ನಮ್ಮ ಈ ಲೋಕೋರ್ದು ಅಳಿದು ದೈವತ್ವಗೂ ಏರ್ದು ಪಂಡ ಸೈಪನ ಮುಟ್ಟ ಪಂಡು ನನೊಂಜಿ ಆಯಾಮಡು ಅರ್ಥ ಮಲ್ತೋನಲಿ ಅನ ಈಶ್ವರ ದೇವಿರ್ಬೊಕ್ಕ ಸಿರಿಕುಲು ಅಂಡ ಕೆಲವು ಆವೃತ್ತಿದ ಸಿರಿ ಕಥಾನಕೊಡು ಬೆರ್ಮೆರ್ ಮೇಲು ಲೋಕೊಡಿಪ್ಪುನ ಈಶ್ವರ ದೇವೇರನ ಕೈಲೋಸಗು ಪೋದು ಯಾನ್ ಈರು ಪಂಡಿ ಲೆಕ್ಕನೆ ನಾಗಲೋಕನು ರಕ್ಷಣೆ ಮಲ್ಪುಂದುಲ್ಲೆ ಎನ್ನ ಭಕ್ತೆ ಆಯಿನ ಬಿರ್ಮಾಳ್ವೆಗ್ ಸಂತಾನ ಬೋಡಾದ ಈರ್ನ ಕೈತಾಲಿಪ್ಪುನ 7 ಸಿರಿಕುಲೇಟು ಹೊರ್ತಿನ ಪಂಡ ಮೈಯಗೇನು ಕಡ್ಪುರ್ದು ಕೊರ್ಲೆ ಪಂದು ಪನ್ಪೇರು. ಅವಾಗ ಈಶ್ವರ ದೇವೇರು ಬುಡದಿ ಪಾರ್ವತಿನ ಮೋನೆ ತೂಪೇರ್ಗೆ ಪಾರ್ವತಿ ದೇವಿನ ಒಪ್ಪಿಗೆಡು ಒತ್ತಿ ಸಿರಿನು ಬೊಕ್ಕ ಆಲೆನ ರಕ್ಷಣೆಗೆ ಪರಿವಾರನು ಕಟ್ಪುಡ್ದು ಕೊರ್ಪೇರು. ಮುಲ್ಪ ಸಿರಿನೊಟ್ಟುಗು ದೈವಲೇನು ಭೂತ ಗಣಕುಲೇನು ನೂತರ ಗಂಡ ಗುಣಕುಲೇನು ಈ ಭೂಲೋಕಗು ಕಟ್ಪುಡ್ದು ಕೊರ್ತಿನ ಮಾಹಿತಿ ತಿಕ್ಕೊಂಡು ಈ ಕಥಾನಕೊಡು ಸಿರಿನು ಈಶ್ವರ ದೇವರೇ ಕಟ್ಪುಡಿನ ಮಾಹಿತಿ ತಿಕ್ಕೊಂಡು ಮೈಯಗ ಸಿರಿನೊಟ್ಟುಗು ಒರಿದಿನ ಆಜಿ ಸಿರಿಕುಲು ಈ ಭೂಮಿಗೆ ಬತ್ತಿದುಪ್ಪುವೆರು ಅಂಡ ಅಕುಲು ಕಾಲಾಂತರುಡು ಸಿರಿ ಬಳಗದ ಸದಸ್ಯರಾದ ಪ್ರಕಟವಾತೇರು. ನಾನ ಮೂಲು ರಡ್ಡು ಪಾದ್ದನದ ಕತೆಗಳುಂಡು. ಇದೇನು ಪಂತಿನಾರು ಶ್ರೀಮತಿ ಕರ್ಗಿ. ಈ ಕತೆ ತುಳುವ ದರ್ಶನ ಪೀಟರ್ ಜೆ ಕ್ಲಾಸ್ ಮೇರು ಬರಿತಿನ ಪುಸ್ತಕಡುಂಡು. ಅವು ಸಿರಿನ ಮೂಲ ಕಥೆಯರ್ದು ಒಂದು ಭಿನ್ನವಾಯಿನ ಕತೆ ಉಂಡು. ದುಂಬುದ ಕತೆ ಬಿರ್ಮಾಳ್ವೆರು ಜೋಕುಲಾದ ಪಡೆಯಿನ ಸೊನ್ನೆಗಿಂಡೆಯರು. ಬಿರ್ಮಾಳ್ವೆರೆ ಜೋಕುಲಾದ ಪಡೆಯಿನ ಸೊನ್ನೆಗಿಂಡಿಯರು. ಈ ಕತೆನ ಪಂಡಿನಾರು ಶ್ರೀಮತಿ ಕರ್ಗಿ ಮೇರ್. ಬಿರ್ಮಾಳ್ವೆರು ಲಂಕೆ ಲೋಕನಾಡಿಗೆ ಪೋಯಿನ ನನೊಂಜಿ ಕತೆ ತಿಕ್ಕೊಂಡು ಈ ಕತೆ ಸಿರಿನ ಜನ್ಮದ ಕತೆ ಅತ್ತು. ಈ ಕತೆದ ಪ್ರಕಾರ ಆಳ್ವೆರು ಸೊನ್ನೆಗಿಂಡೆಯರನ್ನು ಜೋಕುಲಾದ ಪಡೆಯಿನ ಕತೆ. ಈ ಪಾದ್ದನೋಡು ಬಿರ್ಮಾಳ್ವೆರು ಸತ್ಯನಾಪುರತ ಲೋಕನಾಡದ ಗುತ್ತುದ ಇಲ್ಲೆಳೆಗೆ ಇತ್ತೆರಿಗೆ ಆರೆಗೆ ಸಂತಾನ ಇತ್ತಿಜಿ ಅಂಚಾದಾರು ಈ ಗುತ್ತುದ ಇಲ್ಲನು ದುಂಬುಗು ನಡಪ ಒಂದು ಪೋಪಿನ ಸಂತಾನ ಇಜ್ಜಾಂದೇ ಪೋಂಡೆ ಪಂಡು ಕಡೆ ಕನ್ನಡು ಕೊಡಿದುಕ್ಕ ಗೆತ್ತೊಂದಿತ್ತೇರು. ಅಂಚನೆ ಒಂಜಿ ದಿನ ಆರು ತನ್ನ ಆದಿಕೋಡಿ ಲೋಕನಾಡಗು ಪೋಡು ಪಂಡು ಲೋಕನಾಡ ಬೆರ್ಮೆರೆ ಗುಂಡದ ಬಾಗಿಲಿಗೆ ಪೋಯರಿಗೆ. ಆದಿಕೋಡಿದ ಅಂಕನೊಡು ಬತ್ತದು ದಂಬೆ ಕಲ್ಲದ ಎದುರು ಉಂತುದು ಕೈ ಮುಗಿತದು ಬೆರ್ಮೆರೆ ಎನ್ನ ಗುತ್ತುನು ಒರಿಪಾದು ಕೊರ್ಲೆ. ಈ ಗುತ್ತುನು ದುಂಬಗ ಅನುಸರಿಸೋಂದು ಪೋವರೆ ರಡ್ಡು ಪೊಣ್ಣು ಜೋಕ್ಲೆನು ಕೊರ್ಲೆ ಪಂದು ನಟ್ಟಿಯರಿಗೆ. ಅಪಗ ಬೆರ್ಮೆರು ಸೊನ್ನೆ ಬೊಕ ಗಿಂಡೇರನ್ನು ಸೃಷ್ಟಿ ಮಲ್ತದು ಆಳ್ವೇರನ ಎಡತ ಮರ್ಗಿಳ್ಳು ಸೊನ್ನೆನು ಬೊಕ ಬಲತ ಮುರ್ಗಿಳ್ದು ಗಿಂಡೆನು ಉಂತಾಯರಿಗೆ. ಈ ಕತೆಟ್ ಬೇರ್ಮೆರ ನಟ್ಟುನ ಬೆರಣೆ ರೂಪುಡು ಬತ್ತಿನ ಕತೆ ಆವಾಡು ಅತ್ತಂದ ಸಿರಿ ಜನನೋದ ಕತೆ ಆವಾಡು ಇಚ್ಚಿ ಮುಲ್ಪೆಂಕುಲು ತೂವಡಾಯಿನ ಅಂಶ ಬಿರ್ಮಾಳ್ವೆರು ಆದಿ ಆಲಡೆ ಲಂಕೆ ಲೋಕನಾಡ ಪನ್ಪಿನವು ಅಂಚನೆ ಬೆರ್ಮೆರು ಸಂತಾನ ಕೊರ್ಪಿನ ದೇವತೆ ಪಂದು. ನೆಟ್ಟೆ ಬರ್ ನನೊಂಜಿ ಕತೆ ಚೆನ್ನದ ಪಾರ್ವತಿನ ಜೋಕುಲು ಮಾಯಗಬಕ ಮೈಪಾಗೆ. ಶ್ರೀಮತಿ ಕರ್ಗಿ ಮೇರು ಪಂಡಿನ ನನೊಂಜಿ ಪಾದ್ದನದ ಕತೆ ಮಾಯಗೆ ಬೊಕ ಮೈಪಗೆರೆಯರ್ನ. ಇನ್ನೆಲ್ಲ ಈ ಕತೆ ತುಳುವ ದರ್ಶನ ಪೀಟರ್ ಜೆ ಕ್ಲಾಸ್ ಬರಿತಿನ ಪುಸ್ತಕಡುಂಡು. ಈ ಕತೆಟ್ಲ ಲೋಕನಾಡದ ಬೆರ್ಮೆರನ ಮಾಹಿತಿ ಉಂಡು. ಮುಲ್ಪ ದೇವಂದ ಗಾಳಿ ಕೃಷ್ಣ ಕುಮಾರೆ ಬೊಕ ಚೆನ್ನದ ಪಾರ್ವತಿ ಖಂಡನೆ ಬೊಡೆದಿ. ಪಾರ್ವತಿಗೆ ಜೋಕುಲಾತಿಜ ಒಂಜಿ ದಿನ ಪಾರ್ವತಿ ವರ್ತಿಯೇ ಚೆನ್ನದ ಮನೆ ಗೊಬ್ಬೊಂದಿಪ್ಪುನಾಗ ಲೋಕನಾಡದ ಬೆರ್ಮೆರು ಬಡ ಬೆರಣನ ರೂಪಡು ಅಲೆನ ಪಿರವುಡು ಪ್ರತ್ಯಕ್ಷರಾಯರಿಗೆ. ಈ ಬೆರಣೆ ಪಾರ್ವತಿದ ಬಾಲೆ ಚೆನ್ನದ ಪಾರ್ವತಿಯೇ ನಿಕ್ ತಿಂಗುಲದ ಸುತ್ತಕೊಲಾತಿಜಿ ಸಂತಾನ ಫಲಲ ಇಚ್ಚಿ ಈ ವರ್ತಿಯೇ
ದಾಯಗೊಬ್ಬುವ ಪಂದ್ ಕೆಂಡೇರಿಗೆ ಅಪಗ ಪಾರ್ವತಿ ಓ ದೇವರೇ ಎನ್ನ ಪಿರವುಡು ಉಂತುದ ಪಾತೆರುನ್ನ ಏರು ಪಂದು ಪೋಡಿದು ಉಲ್ತೊಲಗೆ ಅಪಗ ಬೆರಣೆ ஒரு ರೂಪದ ಬೆರ್ಮೆರು ಬಾಲೆ ಈ ಎನ್ನ ಪಾತೆರಕೇನು ಲೋಕನಾಡಿಗ ಬಲ ನಿಕ್ ಬೆರ್ಮೆರು ಸಂತಾನ ಫಲ ಕೊರ್ಪೇರು ಪಂದು ಮಾಯವಾಯರಿಗೆ. ಈ ಪ್ರಕಾರ ಪಾರ್ವತಿ ತನ್ನ ಕಂಡನೆ ಗಾಳಿ ಕೃಷ್ಣಕುಮಾರನೊಟ್ಟುಗು ಲೋಕನಾಡ ಬೆರ್ಮೆರ ಆಲಡೆಗೆ ಪೋದು ದೇವರಡ ನಟ್ಟಿಯೋಲಿಗೆ ಅವಾಗ ಬೆರ್ಮೆರು ಅಕ್ಲೆಗೆ ಸಂತಾನ ಫಲನು ಕೊರಿಯರಿಗೆ ಅಕ್ಲೆಗೆ ಮಾಯಗೆ ಬೊಗ ಮೈಪಗೆ ಪಂಪಿನ ಅಮರು ಜೋಕುಲೆ ಸಂತಾನನು ಬೆರ್ಮೆರು ಕೊರಿಯರಿಗೆ. ಈ ರಡ್ಡು ಪಾದ್ದೋನಡ ಕಥಲಿಟ್ಟು ಲೋಕನಾಡದ ಬೆರ್ಮೆರು ಸಂತಾನ ಫಲ ಕೊರ್ಪಿನ ಪ್ರಧಾನ ದೈವ ಪಂಪಿನ ವಿಷಯನು ತೆರಿಯೋನಲಿ. ಸಿರಿನ ಕಥಾನಕಡು ಲಂಕೆ ಲೋಕನಾಡದ ಆದಿ ಆಲಡೆ ಜೀರ್ಣೋದ್ಧಾರ ಐಬೊಕ್ಕ ಅಲ್ಪ ದೈವಲನ ದರ್ಶನ ನಡಪುಂಡು. ಆ ಸಂದರ್ಭಡು ದರ್ಶನ ಪಾತ್ರಿನ ಮೇಟ್ ಬೆರ್ಮೆರು ವಶವಾದ ಬಿರ್ಮಾಳ್ವೆರೆ ಎದುರು ಗುಂತುವೆರು ಅವಾಗ ಆಳ್ವೆರು ದೈವದೆದುರು ಭಯಭಕ್ತಿಡು ಕೈ ಮುಗಿತದು ತನಗ ಸಂತಾನ ಭಾಗ್ಯ ಕೋರಡು ಪಂಡು ಪನ್ಪೇರು. ಅಪಗ ಬೆರ್ಮೆರು ಪಾತ್ರಿ ವಶವಾದ ಆಳ್ವೆರುಡ ಈನಿ ನಿಕ್ ಯಾನ್ಲಾ ನಾಗ ಬೆರ್ಮೆರ್ಲಾ ಸೇರ್ದು ಸಂತಾನ ಫಲ ಕೊರ್ಪ ಇನಿ ನಿಕ್ ಯಾನ್ಲಾ ನಾಗ ಬೆರ್ಮೆರ್ಲಾ ಸೇರ್ದು ಸಂತಾನ ಫಲ ಕೊರ್ಪ ಈ ಐನ್ ಪೊದೆತಿನ ಸೆರಂಗಡು ಬುಡ್ಪಾದ ಸ್ವೀಕಾರ ಮಲ್ಪುಲ ಪಂದ್ ಅಭಯನು ಕೊರ್ಪೇರು. ಮುಲ್ಪ ಬೆರ್ಮೇರ್ ತಾನು ಮಾತ್ರ ಅತ್ತಾಂದೆ ನಾಗ ಬೆರ್ಮೇರ್ಲಾ ಸೇರಿಸಾದ ರಡ್ಡು ದೈವಲು ಸಂತಾನದ ಫಲ ಆಶೀರ್ವಾದ ಕೊರ್ಪಿನ ವಿಷಯ ಭಾರಿ ವಿಶಿಷ್ಟವಾದುಂಡು. ಈ ಅಭಯದ ನೋಡಿ ನಾಗ ಬೆರ್ಮೆರು ಬೊಕ್ಕ ಬೆರ್ಮೆರು ಬೇತೆ ಬೇತೆ ದೈವಲು ಪನ್ಪಿನ ಇನ್ನು ಸ್ಪಷ್ಟವಾದ ತೋಜಾದ ಕೊರ್ಪುಂಡು. ತುಳುನಾಡ್ದ ಬೇತೆ ಬೇತೆ ಶಾಸನೋಲೇಟ್ ಅಧ್ಯಯನ ಮಲ್ಪುನಾಗ ಐಟ್ ನಾಗರು ಬೊಕ ಬ್ರಹ್ಮರು ಪಂಪಿನ ವರ್ಗೀಕರಣ ತೋಜುಂಡು. ಲೋಕನಾಡ್ದ ಆಲಡೆ ಡಿಪ್ಪುನ ಮೂಲನಾಗೆ ನಾಗ ಬೆರ್ಮೆರು ಪಂದು ತೆರೆಯೋನಲಿ ಕುಲದೈವ ಬೆರ್ಮೆರು ಬೊಕ್ಕ ಸಂತಾನ ಫಲ ಕೊರ್ಪಿನ ನಾಗ ಬೆರ್ಮೆರು ಈ ರಡ್ಡು ದೈವಲು ಸಂತಾನ ಫಲ ಕೊರ್ಪಿನ ಅಧಿಕಾರಿತ್ತಿನ ದೈವಲು ಬೆರ್ಮ್ಯಾಳ್ವೆರೆಗೆ ಪಚ್ಚಡದ ಕೊಡಿಕೆ ಪಾಡ್ದಿನ ಪ್ರಸಾದೋ ಇಡೀ ಪಿಂಗಾರದ ಪುರುಪ ಬೊಕ ಗಂಧದ ಗುಳಿಗೆ. ಈ ಪ್ರಸಾದಡು ಬೆರ್ಮಾಳ್ವೆರೆಗೆ ಪೊಂಡು ಬಾಲೆ ಪುಟ್ಟುಂಡು. ಆ ಪೊಂಡು ಬಾಲೆನ ಸಿರಿ ಸತ್ಯಮಾಲೋಕದ ಸಿರಿ ಅಕ್ಕರೆಸು ಸಿರಿ ಇಂಚಿನ ಸತ್ಯದ ಮಗಲ ಸಿರಿ ಇಂಚಿತನ ಬೇತೆ ಬೇತೆ ಪುದಾರುಳ್ಳೈದೇರು. ಸತ್ಯಮಾಲೋಕದ ಸಿರಿ ಪಂಪಿನ ಪುದಾರು ಸತ್ಯನಾಪುರ ಬೊಕ್ಕ ಲೋಕನಾಡ್ ಹುಟ್ಟುಗು ಸೇರ್ಸದು ಸತ್ಯಮಾಲೋಕದ ಸಿರಿ ಪಂದು ಲೆಕ್ಕದುಪ್ಪುವೇರು. ಶ್ರೀ ಶೀನಪ್ಪ ಹೆಗ್ಡೇರ್ ಅರೆನಾ ಪುಸ್ತಕ ಸತ್ಯನಾಪುರದ ಅಕ್ಕೆರಸು ಪುಂಜದಿ ಪಂಪನ ಪುಸ್ತಕ ಉಂಡು. ಆ ಪುಸ್ತಕಡು ಕುಮಾರ ಸೊನ್ನೆಗಿಂಡೇರ್ನ ಬೊಕ ಅಬ್ಬಗದಾರಗೇರ್ನ ಸ್ಮರಣೆ ಮಲ್ತಿನ ವಿಚಾರ ಉಂಡು. ಈ ಸ್ಮರಣೆ ಮಲ್ಪುನಾಗ ಸೊರೊನ ಸೊರೊನ ಎನ್ನ ತಂಗಡಿ ಸೊನ್ನೆಗ್ ಸೊರನ ಅಲೆ ತಂಗಡಿ ಗಿಂಡೆಗ್ ಸೊರನ ಮಾಯಿಗ ಮೈಸಗ್ ಸೊರನ ಜಾನಂಗ ಜನಕಗ್ ಸೊರನ ಎನ್ನ ಮೋವಂದ ಮರ್ಮಾಲ್ಲೆಗ್ ಸೊರನ ಸೊರನ ಅಬ್ಬಗದಾರಗೆರೆಗೆ ಸೊರನ ಸೋ ಸೋ ಪಂಡದು ಈ ಸ್ಮರಣೆ ಮಲ್ಪೇರು. ಈ ಸ್ಮರಣೆಡು ಕುಮಾರನ ಸ್ಮರಣೆಯಿಂದ ಹೆಗ್ಡೇರ್ಲೇದೇರು ಕುಮಾರೆ ತನ್ನ ತಂಗಡಿ ಸೊನ್ನೆನು ಆಲೆ ತಂಗಡಿ ಗಿಂಡೆನು ಮಾಯಿಗ ಮೈಸಗೆರೆನು ಜ್ಞಾನಂಗ ಜನಕರೇನು ಮೋವಂದ ಮರ್ಮಲ್ಲೈನ ಅಬ್ಬಗದಾರಗೆರೆನ ಸ್ಮರಣೆ ಮಲ್ತದು ಮಲ್ಪುವೇರು. ಮುಲ್ಪ ಮಾಯಿಗ ಮೈಸಗ ಜಾನಂಗ ಜನಕಗ ಪಂಪಿನವು ಈ ತುಳುನಾಡ್ ಆರಾಧನೆ ಪಡೆಯೊಂದಿಪ್ಪುನ ಸಿರಿಕುಲೆ ಪೂರ್ವ ಜನ್ಮದ ಮಿತ್ತ ಮಿರಿಲೋಕೊಡಿಪ್ಪುನ 7 ಸಿರಿಕುಲೆ ಪುದಾರಾದುಂಡು. ಬಾಮಕುಮಾರ ಸಂದಿಡ್ ನೆತ್ತ ಮಾಹಿತಿ ನಮ್ಮ ತೂತ ಇಂದೇನು ನನೊಂಜಿ ಆಯಾಮಡುತ್ತುನಾಗ ಮಾಯಿಗ ಬಕ ಮೈಸಗ ಸೊನ್ನೆಗಿಂಡೆಯರಾದು ಅಂಚನೆ ಜಾನಗ ಬಕ ಜನಪಗ ಅಬ್ಬಗ ದಾರಗೆಯರಾದು ಈ ಭೂಮಿಡು ಪುಟ್ಟುದೇರು ಪಂಪಿನ ಮಾಹಿತಿ ತಿಕ್ಕೊಂಡು ನನ ಗಿಂಡೆ ಬೊಳ್ಮಣ್ಣದ ಬೆರಂದಿ ಪೊಂಜು ಬಯಕದ ಅಡ್ಡೆ ಸುಡಾರೆ ಇಟ್ಟೆವು ಧೈರ್ಯಗಾದು ಕೆಲಸದ ಕ್ಲೇನ ಕಡಪಾದು ಅಲ್ಪ ಪಿಲಿ ಇತ್ತದು ಪಿಲಿಪೋಂಡ ಬಾಳಿನ ಪಿಲಿ ಕೊರ್ಪೆ ಪಣ್ಣಾಗ ಪಿಲಿಪೋಂಡಿಗೆ ಅಂಚ ಗಿಂಡೆ ಬೆರಂದಿ ಪೊಂಜವನ ಮಗಲಾದ ಪುಟ್ಟದು ಪಿಲಿ ಆ ಬಾಳೆನು ಕೊನೋದು ಕಡೆಕ್ ಕಾನೊಟ್ಟದ ಅಜ್ಜರಿಗೆ ಬಾಲೆ ತಿಕ್ಕುವಲು ಅಂಡ ಗಿಂಡೆ ಸೊನ್ನೆಡ್ದು ದುಂಬೆ ಪೊಣ್ಣು ಪೋದು ಪೊಂಜವಾಯಿನ ಪ್ರಕರಣಡು ಗಿಂಡೆನ ಸೊನ್ನೆ ಅನ್ಯಾಯವಾದ ಮಾಯ ಮಲ್ಪೋಲು. ಈ ಇಡೆಟೆ ಬತ್ತಿನ ಮಗಲು ಇಡೆಟೇ ಪೋಡುಂದು ಮೂಜಿಗೆರೆ ಒಯ್ತದು ಗಿಂಡೆನ ನೆತ್ತಿಗೆ ಕೈ ಕೊರ್ದು ಸೊನ್ನೆ ಮಾಯ ಮಲ್ಪೋಲು. ಸೊನ್ನೆ ಗಿಂಡೆಡ ಕಾನಬೊಟ್ಟುಡು ಮಾಯ ಅವಡು ಗಿಂಡೆ ಮಗ ಈಯೆ ಕೇಪಟಿ ಪರ್ವತಡು ಯಾಗ ಪೂಜೆ ಮಲ್ಪುಡು ಮಗ ಓ ಅಣ್ಣರೆ ಸಿರಿಪಾದ ತೂಲ ಮಗ ಗಿಂಡಿಯೇ ಅಣ್ಣರ ಸಿರಿಪಾಲ ಅಂದ್ರೆ ಕುಮಾರನ ಸಿರಿಪಾದ ತೂಲ ಮಗ ಗಿಂಡೆ ಅಣ್ಣರೆ ಸನ್ನಿಧಾನಗು ಇಪ್ಪುಲ ಮಗ ಗಿಂಡಿಯೇ ಪೋಲ ಮಗ ಪೋಲ ಅಂದ ಪಂಡದ ಮಣ್ಣ ಮುಟ್ಟುದು ಪೊಣ್ಣ ಸಾಪ ಕೋರಿಯೋಲು ಸೊನ್ನೆ ಅಂಚನೆ ದಾರು ಬಿನ್ಮಾಳ್ವೆರೆ ಸತ್ಯನಾಪುರದ ಅರಮನೆಗೆ ನಿಗೂಢವಾಗಿ ಬತ್ತಿನ ಪೊಣ್ಣು ಮಗಲು ಆಲ ನಿಜವಾದ ಏರು ಪಂದು ಏರೆಗಲ ಗೊತ್ತಿಚ್ಚಿ
ಆಂಡ ಈ ವಿಷಯ ಅಜ್ಜರಿಗೆ ಗೊತ್ತಿತ್ತಂಡಿಗೆ ಆಂಡ ಆರು ದಾರು ಏರು ಪಂಪಿನ ಸ್ವತಃ ದಾರುಗು ಬೊಕ ಸಿರಿಗ್ ಪಂತಿಜೇರು ಅಂಚಾದ ಆಲ್ ಮಿತ್ತ ಮಿರಿ ಲೋಕದ ಸಿರಿನ ಪ್ರತಿನಿಧಿಸುವಲು ದಾರು ಬೊಕ ಬಾಳೆ ಕುಮಾರೆ ತನ್ಕುಲೆನ ಮಾಯ ಮಲ್ಪುಡು ಪಂಡದು ಸಿರಿಟ ಕೆಂಡ್ಯರಿಗೆ ಹಬ್ಬ ನಡ್ಕೊಡ್ದೆ ಅಕುಲು ಮಾಯವಾದ ಮಿತ್ತ ಮಿರಿ ಲೋಕಗು ಪೋತೆರಿಗೆ ದಾರು ಮಾಯವಾಯಿ ಬೊಕ ಆಲೆನ ಪುಣನು ಹಬ್ಬ ನಡ್ಕೊಡೇ ಕೌಂತು ದಿನ ಜಾಗೆಡು ಕೌಂತೆರಿಗೆ ಆ ಜಾಗೆಡು ಸೀಪೆ ಒಸರದ ನೀರು ಪರಪೋಂದಿತ್ತಿಡುಗೆ ಸಿರಿ ಹಬ್ಬ ನಡ್ಕೊಂಡು ಪದ ಹೊಡ್ದು ಬೋಳದರ ಮನೆಗೆ ಸತ್ಯದಂಡಿಗಡೆ ಕುಲ್ಲೊಂದು ಸರ್ವ ಬಿರ್ದಿರು ಪೋಯಲುಗೆ ಹಬ್ಬ ನಡ್ಕೊಡು ಬೆರ್ಮೆರು ಬೆರಣೆನ ಉರುವಾದು ಸೊನ್ನೆ ಗುರು ಮಾರ್ಲೇರೆ ತೂಜಿದ ಬೈದೇರಿಗೆ ಸೊನ್ನೆ ಬಗ ಗುರು ಮಾರ್ಲೇರಿಗೆ ಬಾಲಲು ಹಬ್ಬಗದಾರೆಗರಿಗೆ ಪಂತಿನ ಪರಕೆದ ನೆನಪು ಮಲ್ತೇರಿಗೆ ಅಲ್ತಡ್ದು ಬೆರ್ಮೆರ ಮಾಯವಾದು ಉರ್ಗಿದೊಟ್ಟು ಅರಮನೆಡ ಪ್ರಕಟವಾಯರಿಗೆ ಹಬ್ಬಗ ದಾರೆಗೆರ ದುರಂತ ಸಾವುಡ್ದು ಬೊಕ ಈ ವಿಷಯನು ಪಣಿಯಾರೆ ಬೆರ್ಮೆರು ಬೆರಣೆನ ಉರುವಾದ ಬತ್ತಿನನೇ ಹಬ್ಬ ನಡ್ಕೊಡು ಬೂಡು ಬಾರಿ ಹಬ್ಬೇರ ನೀರ ಪೆರತೊಗು ಹಬ್ಬಗ ದಾರೆಗೆರು ಮಾಯಲು ಬುರ್ದು ಜೋಗುಡು ಬತ್ತಿನನೇ ಹಬ್ಬ ನಡ್ಕೊಡು ಬೋಳದ ಅರಸರೆ ಜೋಕುಲಾಯಿನ ಚೆಲುವಾಗ ಬಕ ಚೆನ್ನಿಗೆರೆನ ಮಾಯಮಲ್ತಿನ ಮುಲ್ಪನೆ ಅಂಚ ಅದು ಸಿರಿಪಾದ್ದನದ ಐಹಿತ್ಯುಡು ಬರ್ಪಿನ ತುಳುನಾಡ ಕಾರ್ಣಿಕದ ಜಾಗ ಹಬ್ಬ ನಡ್ಕ ಮಾಯದ ಜಗತ್ತಿಡು ಬೊಳ್ಳುಟ್ಟುಡು ಮಾಯವಾಯಿನ ಅಪ್ಪೆಮ್ಮಗೆ ನಾನ ಸಿರಿಪಾರ್ದನ್ ದುಂಬುಗ ಬನ್ನಗ ಸಿರಿ ಮಾಯವಾತಿನ ವಿಷಯ ಬರ್ಪುಂಡು ದೈವಾಂಶ ಸಂಭೂತರಾಯಿನ ವ್ಯಕ್ತಿಲು ಮಾಯವಾಯಿ ಬೊಕ್ಕ ಮಾಯದ ಜಗತ್ತಿಗೆ ಸೇರ್ದು ಆರಾಧನೆಗೆ ತೊನ್ನೈನ ದೇವಾರಾಧನೆ ನಮ್ಮ ತೂಪ ಸಿರಿಕುಮಾರನ ಬೊಕ ದಾರುನ ಮಾಯ ಮಲ್ತಿದ್ದು ಸಿರಿನ ಮಗಲು ಸೊನ್ನೆ ಮೆಗ್ದಿ ಗಿಂಡೆನ ಮಾಯ ಮಲ್ತಲು ಸೊನ್ನೆನ ಕುಮಾರ ಮಾಯ ಮಲ್ತದ ಕಂಡೇವುಗು ಪೋಲಾ ಪಂದು ತಾನು ವರ್ಷಗೊರೆ ಭೇಟಿಯಾಪೇ ಪಂದ ಪನ್ಪೆ ಸಿರಿನ ಕುಮಾರೆ ಮಾಯ ಮಲ್ತದ ಬೊಳ್ಳುಟ್ಟುಗುಲ್ಲೆ ಸೊಂದು ಪೋಪೆ ಹಬ್ಬಗ ದಾರೆಗೆರೆ ಬೋಳದ ಅರಸರಾಯನ ಚೆಲುವೆಗೆ ಚೆನ್ನಿಗೆರೆನ ಮಾಯ ಮಲ್ತದಾಗ್ಲಿನ ಬೆರ್ಮೆರೆ ಓಲಗುಡು ಚಾಮರ ಬೀಸುನ ಕೆಲಸ ಕೊರ್ಪೇರು ತನ್ನ ಸೆರಂಗನ ಕೊಡಿನ ಪತ್ತೆರ ಬತ್ತಿನ ಬೈರಕುಮಾರನು ಸಿರಿ ಸೇಮೆಕಲ್ಲ ಪಂಜೂರ್ಲಿ ಆಲಾಪಂದು ಶಾಪ ಕೊರ್ಪಲು ತನ್ನನ್ನು ಉಪಚಾರ ಮಲ್ತಿನ ಕೋಟಿ ಪುಂಜರನ ಮೆಗ್ದಿ ಧರ್ಮ ಮರ್ದದಿನ ಸಿರಿ ಕುಂತ್ಯಮ್ಮ ದೇವಿ ಆಲಾಪಂದು ವರ ಕೊರ್ಪೋಲು ಸಿರಿ ಮಾಯವಾತಿನ ಸಂದರ್ಭದ ಪಾರ್ದನು ಭಾರಿ ದುಃಖದ ಭಾಗವಾದ ಶ್ರೀಮತಿ ರಾಮಕ್ಕ ಮುಗೇರ್ತಿ ಇಂಚ ಬಂತೇರು ಇನಿ ಬಾಲೆನು ಸಿರಿ ಕೈಯೇರ್ದು ಕೊರಿಯರು ಇನಿ ಎಂಕ್ ಮಾಯಗು ಪೋಯರೆ ಓಲಗಾಂಡು ಈರೀನಿ ಪೋಲೆ ಅಕ್ಕೆರೆ ಪೊರ್ಲುಡು ಪೋಲೆ ಎನ ಬಾಲೆನು ಪೊರ್ಲುಡು ಪುಲ್ಯುಡು ಸಾಂಕಲೆಂದು ಪಂಡೇರು ಪಂಡೇರು ಸಿರಿಯಾಂಡಲ ಪೋತೆರ್ಗನ ಇನಿ ಬೊಳ್ಳುಟ್ಟುಗು ಕುಮಾರೆ ಬೊಳ್ಳುಟ್ಟುಡು ಜೋಡು ಗುಡಿಕೊಲೆನ ಕಟ್ಟಾದು ತನ್ನ ಅಪ್ಪೆಗಾದು ಬಲಬಾಗುಡು ಜಾಗದೀತೆ ಅಂಚಾದು ಅಕಲು ಬೊಳ್ಳುಟ್ಟು ಬಾಯಲಡು ಮಾಯವಾಯರು ಸಿರಿ ಸೈತ್ಯಬೊಕ ಸಾಮು ಒರ್ತಿಯೇ ಪಿರ ಬತ್ತಿನೈನು ತೂಯಿನ ಕೊಡ್ಸರ ಅಳ್ವೆ ಸಿರಿನ ವಿಚಾರ ಕೆಂಡೆ ಅವಾಗ ಸಾಮು ಯಾನು ಸಿರಿನ ಅಂತ್ಯನು ಪನೊಡಾಂಡ ಎಂಕ್ ಕಂಡುಡು ಒಂಜಿ ಕಾಷ್ಟನು ಮಲ್ಪೊಡು ಪಂಡೊಲು ಐದು ಬಗ ಸಿರಿ ಎಂಚ ಮಾಯವಾಯಲು ಪಂಪಿನ ವಿಷಯನು ಪಂಡೊಲು ಮುಲ್ಪ ಸಾಮುನ ಹೇಳಿಕೆ ಬಾರಿ ಪ್ರಾಮುಖ್ಯವಾದುಂಡು ಬ್ಯಾಗ್ ಪಂಡ ಸಿರಿನ ದುರಂತ ಅಂತ್ಯನು ತೂಯಿನ ಸಾಮು ಮಾತ್ರ ಈ ಘಟನಲೇನು ಪಿದಾಯ್ದ ಪ್ರಪಂಚಗೂ ತೆರಿಪಾವನ ಜಾವದ್ಬಾರಿ ಸಾಮುಗೊಂಡು ಆಂಡ ಸತ್ಯನಾಪುರತ ಸಿರಿನ ಬದುಕು ಕಡೆತ ದುರಂತಗತಿನ ಪಂಡದು ಸಾಮುಲ ಸಿರಿ ಬಳಗೋನು ಸೇರುವಳು ನೆಕ್ ಸಿರಿನ ಒಂಜಿ ಶಾಪಲೋ ಕಾರಣ ಚಿರನ ಕಡೆತ ದುರಂತನು ಪಂಡ್ ಸಾಮುಲ ಮಾಯವಾಯಲು ಪಂಪಿನ ಸಿರಿನ ಶಾಪ ಇತ್ತಂದಿಗೆ ದುಂಬಗು ಈ ಕಥಾನಕನು ಕೊಡ್ಸರಾಳ್ವನೆ ಪ್ರಪಂಚಗೂ ಪನೊಡಾ ಉಂಡು ಸಾಮು ಸಿರಿನ ಬದುಕದ ಕಡೆತ ನಡತಿನ ಪೂರಾ ಘಟನೆಲೇನು ಪಂಡ್ ಇಲ್ಲದ ತಡ್ಡೆಡೆ ಬೋರ್ದು ಸೈಪೋಲು ಸಿರಿ ಎಂಚ ಮಾಯ ತೊಲು ಪಂದು ಸಾಮು ಪಂದು ಕೊಟ್ಟರಾಡಿದ 7 ಅಂತರದ ಕತ್ತಲೆ ಕೋಣೆಗೆ ಪೋಪೆ ಪಂದು ಉಲೈ ಪುವಾರೆ ಪಿದಾಡ್ನಾಗ ತಡ್ಡೆಡೆ ಬೋರ್ದು ಸೈಪೋಲು ಇದು ಪೂರ ತೋನಾಗ 7 ಸಿರಿಕುಲು ಭೂಮಿಗೆ ಬತ್ತದು ಭೂಮಿಡು ನರಲೋಕನು ಪರಿಶೋಧನೆ ಮಲ್ತದೆ ಪಿರ ಅಕುಲು ಮಿತ್ತ ಮಿರಿ ಲೋಕಗೆ ಪೋಯರು ಈ ಭೂಮಿಡು 7 ಸಿರಿಕುಲು ನರಲೋಕನು ಪರಿಶೋಧನೆ ಮಲ್ಪುನಗ ಅಕುಲು ಬುಡ್ತಿನ ಕಾರ್ಮಿಕದ ಜೋಗದ ಬೊಕ ಮಾಯದ ವಿಚಾರಲು ನಮ ಇನಿ ಆರಾಧನದ ನೆಲೆಟ್ ಐನು ಪನೊಂದುಲ್ಲ ಸಿರಿಪಾದ್ದನ ಎಂಕ್ಲೆಗ್ 7 ಸಿರಿಕುಲು ಈ ಭೂಮಿಗೆ ಬತ್ತದು ಎಂಚ ಭೂಲೋಕೊಡು ಪರಿಶೋಧನೆ ಮಲ್ತದು ದೈವತ್ತೋಗಿ ಏರ್ದು ಕಡೆಗೆ ಮಿತ್ತ ಮಿರಿ ಲೋಕೋಡು ಪೋರ್ದು ಶಾಶ್ವತವಾದ
ನೆಲೆ ಆಯರು ಪನ್ಪಿನೈನು ತೋಜಾ ಉಂಡು. ಸೊಲ್ಮೆಲು